ಪಪ್ಪ ಮೌಲಿ ಎತ್ತಿರಿ ಡಾಲ್ ಅವಲಿ ಎತ್ತಿರಿ ಚತ್ತಿ ಪಪ್ಪ ನಂಚ ಡೈರೆಕ್ಟ್ ಕೇನ್ ಬಂಡ ರಪರಪ್ಪ ಆವಡ್ ಬಂಡ ರಜಾಂಡ ಕೇನ್ ನೋಡ ತಾನು ಪಪ್ಪ ಮೌಲಿ ಪುಟ್ಟದ ಮಲ್ಲ ಅಂದ್ ಪಪ್ಪ ಬರ ಅವಲಿ ಎತ್ತು ಅಂತ ಮಸ್ತ್ ವರ್ಷ ಹುಟ್ಟಿಡು ಬಂಪ ಅತ್ತಿ ಮಸ್ತ್ ವರ್ಷ ಅಲ್ಪ ಅವಲಿ ಪ್ಲೇಸ್ ಅಂಚ ಏತ್ ಜೋಕಲ್ನಿಗೆ ರಡ್ ಏರ್ ಪುರ ಯಾನೆಲ್ಲ ಮೆಗ್ದಿರ 2 ಜನ ಇರೇ ಮದ್ಮೆ ಆತನದೆ ಎಂಕ್ ಮದ್ಮೆ ಆತು ಮೆಗ್ದಿಗಿಲ್ಲ ಆತು ಒಂದು ಯಾನ್ ಬೈದೆ ಇರ ಮದ್ಮೆಗೆ ಅಂದ್ ಗೊತ್ತಂದು ಓದಿತ್ತಾರೆ ಬಾರಿ ಗಮ್ಮತ್ ವನಸ್ ಒಂದು ಬೈದೆ ಉತ್ಸವ ಇರು ಉತ್ಸವ ಒಂದು ಪುದಾರ ಎಂಚ ಬರ್ತೀನಿ ಉತ್ಸವದ ಪಕ್ಕ ಪುಟ್ಟಿದ್ದೀನಿ ಗೊತ್ತು ಮೆರವಣಿಗೆ ತೆಗೀನಿ ಉತ್ಸವದವ್ರು ಪೋಯಿನ ಒಂದು ತೆಗೆದಿನಿ ಇರು ಕಿಜ್ಜಿ ಫಸ್ಟ್ ಅನ್ನ ಉತ್ಸವದ ಪ್ರಜ್ಞೇಶನ್ ಇತ್ತಂದ್ರೆ ಒಂಜೆಟ್ಟು ಚೇಂಜ್ ಅಂತಿರ್ದು ಅದನ್ನು ಇಂಗ್ಲ ಗೊತ್ತು ಕೇಂದ್ರ ಹೋಯ್ಜೆ ಅಂತ ಆಯ್ತು ಪ್ರಜ್ಞೆ ಏನು ಬಂದ್ಕೊಂಡು ಪ್ರಜ್ಞೆ ಚತ್ತ ಉತ್ಸವದ ಅದನ್ನು ದೀರ ಹೋಟೆಲ್ದ ಬುದರ್ ಇತ್ತು ಒಂಜು ಓಲ ಅವಿತ ಹೋಟೆಲ್ ಹೆಜ್ಜಿ ಮಾರ್ರೆ ಉತ್ಸವ ಬುದರ್ ದಿನೇ ಉತ್ಸವ ಹೋಟೆಲ್ ಪಾಪ ಮಾರ್ರೆ ಯಾರಿತ್ತಲ್ಲ ನಾಡು ಕುಡ್ಲಡು ಒಳ್ಳೆ ಹೆಜ್ಜಿ ಒಂಜಿ ಬೇಕರಿತ್ತು ನವಲ ಬಂದ ಮಾರ್ರೆ ಮತ್ತೆ ಮನ್ಸಷ್ಟೇ ಮುಂದಲ್ಲದ ದೆಪ್ಪು ನಡು ನಮ್ಮೇಟ್ ಪುದರ್ ಚೇಂಜ್ ಮಂತ್ ಪನೋಡ ಅಂದ ಯಾನು ಜೆಪ್ಪಡು ಇದನ್ನೆಲ್ಲ ದೆಪ್ಪೆಲ್ಲ ಇಟ್ಟು ಬಿಡುದು ದೆಪ್ಪ ಇರತ್ತ ಮಾರ್ರೆ ಬಾರಿ ಬಂಗಾಡ ಬರ್ಪುಣಿ ಎಪಿಸೋಡ್ ರಜನ ಅಲ್ಲ ರಡ್ಜನಲ್ಲ ಐಕೆ ರಡ್ಜನಲ್ಲಿ ಯಾನಿತ್ತಿನಲ್ಲಿ ಪದಾರ್ಥ ತೊಂದರೆ ಸೊನ್ನೆ ಯಾಜನಿತ್ತಿನಲ್ಲಿ ನೀರು ಬರ್ಬೋದು ರಡ್ಡು ಜನ ಬೈದಾರ ಮಾರ್ರೆ ಒಂದು ಹೀರೋಲ್ ಬಿಟ್ಟಿದ್ದೀನಿ ಯಾನು ಲೇಡಿ ವರ್ಷನ್ ಅವಲೇ ಇತ್ತಾರ ನಿಖಿಲ್ ಅದು ಪುಟ್ಟನಾಗ ಅಡೆ ಅಡೆಲೆ ತೊಂಬ ಅತ್ತೆ ನಿಖಿಲ್ ಅವಲೇ ಇತ್ತೇನೆ ದುಂಬೆ ಇರ್ ಪುಟ್ಟವರನ್ನ ಗೊತ್ತಿದ್ದಾಗ ಅವಲೇ ಇಲ್ಲಿ ಮಲ್ತಿತ್ತೀರ ಲೇಡಿ ವರ್ಷ ಅಮ್ಮ ಅಲ್ಪ ಪೆದ್ದಿ ಅರ್ನಿಲ್ಲ ದುಮ್ ಪಡೀಲ್ ಪಡೀಲಿ ಇರ್ ಪಡೀಲ್ ಇತ್ತನೆ ಬರ ಪಡೀಲ್ ಇತ್ತ ಕೋಮಂಜೂರು ಅದೇ ಕೋಮಂಜೂರು ಗೊತ್ತ ಕಾಫಿ ಗಾಡ್ ಬರ ಮನಸ್ಸಿತ್ತು ಆಯ್ತು ಎಡ್ಡೆ ಪುದರ್ ಇರನ ಸುರು ಪಡೀಲ್ ಇತ್ತರ ವಾಮಂಜೂರು ಇತ್ತರ ಭೋಜನ ಒಂದು ಡರ್ಲತ್ ಬೇವಾಮಂಜೂರು ಪೈಬೇಕು ಅಂದ ಭೋಜನ ನಮಗೆ ನೆರೆಯಿರುತ್ತೆ ಈ ಜಾರ್ಗೆತ್ತಿಗಳಿಗೆ ಒಪ್ಪಿಕೊಂಡಿಲ್ಲ ಇವರಿಗೆ ವಾಮಂಜೂರಿ ಬೈದೇನು ವಾಮಂಜೂರು ಅವೇನು ಮಸ್ತ್ ಇಲ್ಲದಕ್ಕೆ ಬಿಡ್ದು ಬೇರೆ ಮಸ್ತ್ ಬೇರೆ ಅವ್ರು ರೋಡದ ಮೇಲೆ ಒಂದೊಂದು ಬೈದಿ ರೋಡದ ಮೇಲೆ ಅದೇನು ಸೈಡ್ ಲಕ್ಕಿನ ರೋಡದ ಮೇಲೆ ಒಂದು ಯಾರು ಬೈದಂದು ಹತ್ತು ಮಾರ್ರೆ ಏನಂಚಿತ್ತ ಪುದಾರಡು ಎಂಕ್ ದಾದನ ಇಡೆ ಬಂದಾಗಲ್ಲ ಸ್ಟುಡಿಯೋಗೆ ಬಂದಾಗಲ್ಲ 3 ಸತಿ ಕರೆಂಟ್ ಕೊಂಡು ಅದನ್ನು ಪವರ್ ದೋಸ್ತಿ ಕೈಗೆ ದಿಕ್ಕುಜಿ ಅದೇ ಪಂಡ ಅದು ಆ ಲೆವೆಲ್ ಹೋದಾತ ಅದೇ ಇನ್ನಿಕ್ಲೇ ಜೋಗ್ಲು ಏನು ರಡ್ ಅಕ್ಕನ ಅನ್ನ 2 ಜನ ಅಕ್ಕಗೆ ಮದ್ಮೆ ಆತನೆ ಆತನ ಇರಗ್ಲ ಆತನ ಇಜ್ಜಿ ಹೆಂಗೋ ಆತಿಜ್ಜಿ ಏನಾರ ಬತ್ತಿತ್ತೆ ಬರ್ತಾರ ಅವರನ್ನ ಈಗ ಹೆಂಗ ಅವ್ರ ರಡ್ ಒಟ್ಟಿಗೆ ಗೊತ್ತಾಯ್ತು ಇರ್ನ ಒಂದು ಸ್ಟಡೀಸ್ ಬರೋವಲ್ಲ ಇನ್ನು ಕುಡ್ಲಾಡು ನಮ್ಮ ಕಾಶಿಯ ಕಾಲೇಜ್ ಮಂಗಲ್ದೇವಿ ಕಾಶ್ಯ ಎಂದು ಕಲ್ತಾರ ಬ್ರಹ್ಮೋಪದೇಶ ಚತ್ತಿ ಅವನಿಗೆ ಕಲ್ಪಿರತ್ತೆ ಕುಡ್ಲಡೆ ಕಾಶ್ಯ ಅದಕ್ಕೆ ಗುರುಪುರ ಡಾಂಡು ಒಂಜೊಂಜಿ ಕರೆ ಡಾಂಡು ಅವು ಕಾಶಿ ಬಂದ್ ಬಂತೀರ ಹೆಜ್ಜಿಜ್ಜೆ ಉಂಡಿ 8th 9th 10th ಕಾಶ್ಯ 7th ಪೂರ ಅವರ ಗುರುಪುರ ಎಂಕ್ಲು ಅಲ್ಪ ಅಂತ ಮೇರೆ ಇಲ್ಲ ಕೈತಲ್ಲ ಅಂದ್ರೆ ತುಂಬ ಒಟ್ಟಿಗೆ ಇಲ್ಲದ ಐತಲ್ಲ ಎತ್ತೀನಿ ಅವಾಗ ಅದು ಪರಿಚಯ ಎತ್ತಿಜಿ ಇರ್ ಕಲ್ಪನೆ ಇಟ್ಟಿರ್ತಾರೆ ಅತ್ತತ್ತೆ ನಾರ ದೂರ ಇಲ್ಲ ಸರ್ ನಾ ಸುಧ ಬರೀತದ ಅಂಚೆ ಅಂಚೆ ಬೋಡಿಗೆ ನೀರು ತುಂಡ ನೀರು ತುಂಡಿರಿ ತಲೆದಿರ್ಕೊಂಡ ಬೊಕ್ಕ ಬೊಕ್ಕ ಮಾಡೋಡು ಅವಳು ಬೊಕ್ಕ ಅವಳು ಅಂತ ಅವಳು ನಿಖಿಲ ಒಂದು ಅದೇ ನಟ್ಟಿ ಅಂಗನವಾಡಿ ಬರವಳು ಎತ್ತಿ ಅಂಗನವಾಡಿ ತುಂಬ ಅಲ್ಪನೆ ಆಗ್ಲಿ ಊರುಡು ಪೆರಮಂಕಿ ಇಲ್ಲ ಅಲ್ಪನೆ ಇಲ್ಲದ ಅಲ್ಪನೆ ಎಲಿಮೆಂಟ್ರಿ ಇಲ್ಲದ ಅಲ್ಪಿ ಇಲ್ಲ ಸ್ವಲ್ಪ ಅದಕ್ಕ ಕಾಲೇಜ್ ಅದು ಅಂಗನವಾಡಿ ಡೈರೆಕ್ಟ್ ಕಾಲೇಜ್ ಬಿಡಿ ಅಂಗನವಾಡಿ ಅದು ಒಂಜಿನ ರಡ್ನೆ ಬರ ಮಸ್ತ್ ಸಾಲಿ ಬತ್ತು ಕಾಲೇಜ್ ಕೂತು ಕೂಡ ಸುರುದು ಅಂಗನವಾಡಿ ಫುಡ್ ಲಕ್ಕ ಅಂತೀವಿ ಈಗ ಬೇರೆ ಬರ್ತೀವಿ ಅವಳು ಅಂದರೆ ನಾನು ಡಿಗ್ರಿ ಕಲ್ತಾರ ನಾನು ಫಸ್ಟಿಗೆ ಮನ್ನ ಇಂಕ್ಲಿಗೆ ಟೀಮ್ ಬರುವಾಗ ತೆಜ್ಜಿ ಗೊತ್ತಿಜ್ಜಿ ಇತ್ತ ಉಂಟಲ್ಲ ಫಸ್ಟ್ ಬಯೋಡೇಟಾ ಸರಿ ಉಳ್ಳೆನ ತೋಪಿನೋದ ಸರಿ ಇಲ್ಲ ನೋಡ ಸೇಜಿ ರಚಿಸಿ ನಾಳೆ ರಾತ್ರಿ ಏರನ್ನೆಲ್ಲ ಇರು ಟೀಮ್ ಅನ್ನ ಏರು ತೂತಾರ ರಂಗಭೂಮಿ ಏತ್ ಕಲ್ಲ ಅಂತ ಕೇಂದಿನ
ಅದೇ ಬಕ್ಕ ಇದು ಈ ಏದು ಕಲ್ದಾರೆ ಏದು ಕಲ್ದಾರಿ ಏತಿ ಇರು ಕಲ್ತೀನಿ ಯಾನು ಏದು ಓಳ್ ಸಾಲೆ ಅವಳು ಯಾನ್ ಕೇಳ ಶಾಲೆ ಓಳ್ ಕೇಳ ಸಾಲೆ ತಿಗಿ ಬರ್ಲ ನಿಖಿಲ್ ಎಂಡ ಕ್ವೆಶ್ಚನ್ ನಿಖಿಲ್ ಯಾನ್ ಮೂಲ ಕ್ವೆಶ್ಚನ್ ನಿಖಿಲ್ ಇಲ್ಲ ಸರಿಗೆ ನೋಡಿ ಮರಲ ಯಾನ್ ಪನ್ನಿ ಮೂಲು ನಮ್ಮ ಅಂಗನವಾಡಿ ಬಗ್ಗೆ ನಾನು ಇಡೀ ಕಾಲೇಜ್ ಹೋಯ್ನಿ ಕಾಲೇಜ್ ಓಡೆ ಇಡೀ ಬಕ್ಕ ಇನ್ನ ಕ್ವಶನ್ ಪೊಯ್ಯಡಿತ್ತಿನ ನೆಟ್ಟಿತ್ತಿನ ಅದೇ ಅಂಚತ್ತು ಮರ್ರೆ ಯಾನ್ ಪನ್ನಿ ನಿಖಿಲ್ನ ವಿಷಯ ಸರಿ ಜನಕ್ಕೆ ತೆರಿಯೋಡು ನಿಖಿಲ್ ರಡ್ಜನ ಅಮ್ಮೇರ ಕಾಲ್ ಆಡ್ಕೊಂಡು ನಿಖಿಲ್ ರಡ್ಜನ ಪೆದಂಬರ್ ಜನಕ್ಕೆಲ್ಲ ಬಿಡೋಡು ಈ ನೋಟು ಸರಿ ತೆರಿವು ಡೌಟಿಂಗ್ ವಿಷಯ ಜನಕ್ಕೆ ಬಿಲ್ಕುಲ್ ತೆರಿಯಂದು ನಾನು ಉಲಾಯಿಡ್ ದೆಪ್ಪೆ ಎಂಜೇನು ಯಾನೆ ಕಡ್ತುಲೆ ಪೊಯ್ಯ ಎಂಚೆದೆತ್ತೆ ಉಲಾ ಇರತ್ತಿನ ದಕ್ಕದಿತ್ತನ ನಾನು ಇಡೀ ವಿಷಯ ದೆಪ್ಪೆ ಪ್ರತಿ ಈ ಇಂಟರ್ವ್ಯೂ ಆಯ್ಲಕ್ಕ ಆಯ್ ಬೊಕ್ಕ ನಿಖಿಲ್ ಸ್ಟೋರಿ ನೇರ್ಲಕ್ಕೆ ಏನು ಜೀರು ಬೊಕ್ಕ ಬೊಕ್ಕದ ಆಯ್ಗೆ ಸಸ್ತು ಲಾಸ್ಟ್ ಅನ್ನೋದು ಲಾಸ್ಟ್ ಇಂಟರ್ವ್ಯೂ ನಿಖಿಲ್ ಕೊಂಡು ಆತ್ ಈ ಕರ್ಂಬುದನ್ನೇ ನಂಗೆ ಚಪ್ಪುಂಟದು ಗಾನ ಕೊರ್ಲೆ ಗಾನ ಕೊರ್ಲೆ